ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಎಂಚಲ್ಲಾರ್ ಮಾತಾ ಎಂಕಲ್ನ ಇನಿ ಬೆನ್ನಿದ ಬೆಲೆ ಬೈದೇರು ಎಂಕಲ್ನ ಇನಿ ನಟ್ಟಿ ಶುರು ಅಂಚನೆ ಒಂಜಿ ತಿಂಗಳು ತುಂಬ ಬಿತ್ತಬಾರ್ದಿತ್ತ ಎಂಕಲು ಬಿತ್ತಬಾರ್ದಿನ ವೀಡಿಯೋ ಮಲ್ದಿತ್ತೆ ಬಕ್ಕ ಅಂಚನೆ ದಪ್ಪುನ ಮಾತ ಅಂಚನೆ ಆ ವಿಡಿಯೋ ತೂದ್ ಬರ್ಕ ಅಂಚನೆ ಭಾರಿ ಬರ್ಸ ಮಾರೆ ಆಂಡೆಡು ಇಂಚಿ ಜೋರು ಬರ್ಸ ಬರ ನನ್ನ ಬರ್ಸ ಗಾಳಿ ಅಂಚನೆ ಮೊದಲಿಂದ ತೂಂದಿಲ್ಲ ಒಂಜಿ ತಿಂಗಳು ತುಂಬ ದಿನ ವೀಡಿಯೋ ಅಪ್ಲೋಡ್ ಮಾಡಿದೆ. ಒಂದು ಲಾಂಚನೆ ಒಂಜಿ ತಿಂಗಳು ತುಂಬಗೆ ದಿನ ವೀಡಿಯೋ ಒಂದು ಮೆಗ್ಗೆ ಬಿತ್ತುಪಾಡೊಂದುಲ್ಲೆ ನೆಟ್ಟಿ ನಡ್ರೆ ಗಾಜಿ ಜನ ಬೈದ್ಯಾರೆ ಅಂಚನೆ ನೇಜಿ ಬರ್ತಾರಂಡು ನೇಜಿ ಬರ್ತಾಯಿ ಬಕ್ಕ ನೇಜಿ ನಡ್ಪುನು ನಟ್ಟಿ ಅಂಚನೆ ಮಗ್ಗಲು ಕೊಪ್ಪಳದಗುಲು ಇಂಚಿನ ಮುಗಲ್ ಆತಂತುಲೆ ತಂಜಿ ಜೋರು ಬರ್ಸ ಆರ್ಪಿನ ಇಟ್ಟು ಉಂಡಿತೆ ಅದ ಮುಟ್ಟ ಮಗಲೆ ಚಾ ತಿಂಡಿ ಮಲ್ಪುಗ ದೋಸೆ ಮಲ್ಪುಗ ದೋಸೆ ಎಲ್ಲ ಚಟ್ನಿ ಎಲ್ಲ ಉದ್ದದ ದೋಸೆ ಬಕ ಚಟ್ನಿ
ಅಂಚನೆ ಕಂಡದ ಪೆರೆಗೆ ಹುಡುಗಿ ಬಚ್ಚೆ ಅಂಕಲನೇ ಬರ ಲಗೈತ ಲೆಪ್ಪನ ನಾನೇ ಲೆಪ್ಪುನಿ ಅಂಕಲು ವರ್ಷಗಳ ಕಂಡದ ಪೆರಂಬಲ್ किधर है ना गिरज अन्ना ना ಅಂಚನೆ ಒಂಜಿ ಗಂಡ ದತ್ತು ದಾಂಡ ते कुडंजी गंडा पोयार ಅಂಜನೆ ಅಂಕಲ್ ನೇಜಿಪುರ ನಾಡು ತಾಂಡು ನಾ ಅಂತೆಂಡು ಇಲ್ಲಿ ಜೋಕ್ಲೆ ಅನ್ನ ಟ್ಯಾಲೆಂಟ್ ಇಲ್ಲ ಈ ತೆಲ್ಲಲ್ಲಿ ಅಂಥ ಟಿಲ್ಲರ್ ಕೂಡ ಅಂತಿಲ್ಲ ಅಂಜನೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ತಿಕ್ಕಗ ನೆಕ್ಸ್ಟ್ ವಿಡಿಯೋ ಜೈ ತುಳುನಾಡು.